ಅವ ತುಂಬತ್ತೆ ಬನ್ನಿ ನಾನು ಜಾಗ ಚೇಂಜ್ ಮಾಡಲಿಕ್ಕೆ ನೆಟ್ವರ್ಕ್ ಉಂಟಾನೆ. ಜೆರ್ರಿ ಬ್ರದರ್ ಬಂದ್ರು. ಹಾಯ್ ಹಾಯ್ ಬ್ರದರ್, ಫಸ್ಟ್ ಲೈಕ್, ಥ್ಯಾಂಕ್ ಯು. ಹಾಯ್ ಹಾಯ್, ಹೇಗಿದ್ದೀರಾ ಜೆರ್ರಿ ಬ್ರದರ್? ಹೇಗಿದ್ದೀರಿ? ಲೈವ್ಗೆ ಸ್ವಾಗತ ನಿಮಗೆ. ಊಟ ಆಯ್ತಾ? ಏನು ಸ್ಪೆಷಲ್? ನಾಗೇಶ್ ಅಣ್ಣ ಬತ್ತೀರು. ನಾಗೇಶ್ ಅಣ್ಣ ತಾನೆ ಬಾರಿ ಅಪರೂಪ ಆತಾರ. ಜೈ ಶ್ರೀರಾಮ್ ಜಿ, ಜೈ ಶ್ರೀ ನಾಗೇಶ್ ಅಣ್ಣ ತಾನೆ ಬಾರಿ ಅಪರೂಪ ಇರು. ಬಿಸಿ ಇತ್ತಾರಾ ಜೆರ್ರಿ ಬ್ರದರ್? ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಭಾರಿ ಅಪರೂಪ ಅಲ್ರಿ. ನಾಗೇಶ್ ಅಣ್ಣ ಎಂಚೊಲ್ಲರು, ಬಾಲ ಎಂಚೊಲ್ಲರು. ಫೈನ್ ಬ್ರದರ್, ಹೌ ಅಬೌಟ್ ಯು? ನಾವು ಕೂಡ ಫೈನ್ ಬ್ರದರ್. ನಾಗೇಶ್ ಅಣ್ಣ ಬಿಸಿಗೆ, ಓ ಬಿಸಿ ಬಿಸಿ ಆಯ್ರು. ಓ ಬಿಸಿ ಆತೆ ಮಾತೆರ್ಲಕ್ಕೆ ಏನಂದಿಪ್ಪು ನಾಗೇಶನ್ನೇ ಇರೇನ್ ಬರ್ತೀರಾ ಏಪಲಕ್ಕೆ ಏನೊಂದುಲ್ಲೇರ್ ಮಾರೆ. ನಾಗೇಶನ್ನೇ ಬತ್ತರ, ನಾಗೇಶನ್ನೇ ಬತ್ತರ. ಮಾಲುಂಡ ಮಾಲುಂಡ ದೂರ ಅಂದ್ ಪೋತೀರ್ ದೂರ ಪೋತೀರ್, ದೂರ ಪೋತೀರ್ ದೂರ ಇರ್ ಪೋತೀರ್. ಕೋಡೆಲ್ ಇಜ್ಜಾರು, ಮುರಾನ್ಲ ಇಜ್ಜಾರು, ಪೂರಕ್ಕೆ ಏನೊಂದಿತ್ತೇರಿ ಇರೇನ್. ಆ ಮಾಲ್ ಏರ್ಲ ಇಜ್ಜಾರತ್ತ ಇತ್ತೆ ಮಾಲ್ಗ್. ಸತೀಶ್ ಅಣ್ಣಲಕ್ಕೆ ನಿಂತಿರು, ಚಂದ್ರ ತೆಕ್ಕಲಕ್ಕೆ ಏನೋ ನಿಂತಿರು. ಓ ನಥಿಂಗ್ ಸ್ಪೆಷಲ್ ಬ್ರದರ್, ವೆಜ್. ವೆಜ್ಜಾ ಬ್ರದರ್ ನಿಮಗೆ? ಓಕೆ ಓಕೆ. ನಾಗೇಶ್ ಅಣ್ಣ ಇರ್ತಿ ಹೆಲ್ಪ್ ಕೊಡ್ಚವೆ 90 ಪರ್ಪಾಯ ರ್ಯಾಂಕ್ ಇತ್ತೆ ಹೆಲ್ಪ್ ಬರತ್ತ. ಕೋಡೆ ಪೂರ ಬಾರಿ ಬೇಜಾರ್ಡಿತ್ತೇರಿ ನಾಗೇಶ್ ಅಣ್ಣ ಇಜ್ಜೆರತ್ತ ಅಂದ್. ಮುರಾನಿಲ್ಲ ಮುರಾನಿಲ್ಲ ಬೇಜಾರ್ಡ್ ಇತ್ತೇರು ಪೂರ. ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಏತ್ ಲೆತ್ತೇರು ಗೊತ್ತುಂಡೇರೇನ್. ಚಂದ್ರತೆಕ್ಕಲ್ಲ ಇದ್ದೀರು ಮುರಾನಿಯ ಕೊಡೆ ಅರ್ಜೆಂಟ್ ಗೊತ್ತೇನಂತ. ಜೆರ್ರಿ ಬ್ರದರ್, ನಿಮ್ಮೂರಲ್ಲಿ ಮಳೆ ಬಂದಿದ? ನಿಮ್ ಕಡೆ ಮಳೆ ಉಂಟಾ? ಮೂಜ್ ಜನ ಉಳ್ಳಾರು. ರಡ್ಡ್ ಜನ ಕಮೆಂಟ್ ಮಾಡ್ಯಾರ, ಮೂಜಿನ ಏರ್ ನೋ ಬ್ರದರ್ ಚಳಿ. ಓ ಚಳಿಯಾ? ನಮ ರಡಿ ಬನ್ನೊಂದುಲ್ಲೇರ್. ಓ ಇರ್ ರಡಿಯಾ? ನಮ್ ಕಡೆ ಮೋಡ ಮಾರೆ ಜೆರ್ರಿ ಬ್ರದರ್. ನಮ್ ಕಡೆ ಚಳಿ ಉಂಟು, ಒಮ್ಮೆ ಒಂದು ದಿವಸ ಚಳಿ, ಒಂದು ದಿವಸ ಮಳೆ. ಸಿಡಿಲು ಏನೋ ಕರೆಕ್ಟ್ ಇಲ್ಲ. ಗುಡುಗು ಸಿಡಿಲು. ಚಂದ್ರವತೆ ಅಕ್ಕ ಹಾಯ್ ಅಣ್ಣ ನಮಸ್ತೆ ನಮಸ್ತೆ. ಚಂದ್ರವತೆ ಅಕ್ಕ ಎಂಚೋಲ್ಲ ಆಟ ಜೋರ್ ಇತ್ತುಂಡೆ. ಲೈಕ್ ಆರೆಂಚನೆ ಕೊರ್ತೆ ಬನ್ನೊಂದುಲ್ಲೇರ್. ಓಕೆ ಓಕೆ ಥ್ಯಾಂಕ್ ಯು. ಆರೆಂಚನೆ ಇತ್ತನು ಇತ್ತೆ ಚಂದ್ರತೆಕ್ಕ 4 ಜನ ಉಲ್ಲೇರತ್ತ. ಆಟ ಎಂಚ ಎತ್ತಂಡೆ ಜೋರ್ ಇತ್ತುಂಡ ಚಂದ್ರವತೆ ಅಕ್ಕ ಆಟ. ಏತ್ ಪೊರ್ತು ಮುಟ್ಟ ಆಟ ಇತ್ತುಂಡು. ಚಳಿ ಇಜ್ಜಾಂಡೆ ಅಕ್ಕ ಎಂಚ ಕುಲ್ಲಿಯರ ಆ ಚಳಿಕ್. ಆರ್ ಚಳಿಟ್ ಕುಲ್ದನತ್ಗೆ ಚೇರ್ಡ್ ಕುಲ್ದನ್ಗೆ. ಚಯಡನಲ್ಲ ಚಳಿ ಉಂಡೆ. ನಾಗೇಶ್ ಅಣ್ಣ ಸೋಡಾ ಕೇಕ ಸರ್ಬತ್ ಬೊಕ ದಾದೆ ಪೆಟಿಕೇಡ್ ಪೂರ ಉಂಡತೆ. ಕೇಕ ನಿಂಗ್ ಡೌಟ್. ಕೇಕಾ ಕೇಕ ದಾದನ ಗೊತ್ತುಜ್ಜಿ ದಾದಂಗ್ ಐನು ಜನ ಉಲ್ಲಾರ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಸಪೋರ್ಟಿಂಗ್ ಮೆಸೇಜ್. ಚಂದ್ರಾವತಿ ಅಕ್ಕ ಎಂಚಿನ ಪಾತೆರ್ಲೆ. ಮನಸ್ ಮಲ್ತೆರ್ ಅಕ್ಕ ಆರ್ ಲೇಟ್ ಆತ ಮನಸ್ ಮಲ್ಪುನ. ಆಟ ನಲಿತೊಂದು ಇಟ್ಟಿದ್ದೆ. ಆಟ ನಲಿತೊಂದುಂಡೆ ಇತ್ತೆ. ನಿದ್ರೆಡ ದಿವಾಕರಣ್ಣ ಬತ್ತೇರ್. ಹಾಯ್ ದಿವಾಕರಣ್ಣ. ಬಾರಿ ಅಪರೂಪ ಆರ್ನ ಬಾರಿ ಅಪೂರ್ಪತೆ ಇರ್ಲ ಲೈವ್ಗ್ ಸ್ವಾಗತ ಇರೆಗ್ ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ ದಿವಾಕರಣ ಎಂಚಲ್ಲರ ನಸಾಂಡೆ ದಾದ ಸ್ಪೆಷಲ್ ದಿವಾಕರನ್ನ ಇರೆಗ್. ಎಂಕ್ಲೆ ಪೂರ ಮರದ್ದೇ ರಂದಿಯ ಲೈವ್ ಬತ್ನಕ್ಲೆ. ದುಂಬು ಬರೋಂದಿತ್ ನಾಗ ಬಾರಿ ಕಡಿಮೆ ಆತರ ದಿವಾಕರನ್ನ ಇರ್ಲ ಬರ್ಪು ಜಾರತ ಇತ್ತೆ ದಾದ ಬಿಸಿ ಮಸ್ತ್ ಜನ ಇಲ್ಲಾರ. ಬರ್ಪುಜರಿತ್ತೆ ದೂರ ಪೋತಿರ್ಂದೆ ಗೊತ್ತುಜ್ಜಿತ್ತೆ. 7 ಜನ ಉಲ್ಲೆರತ್ತಿತ್ತೆ. ಬೆಲೆಗೆ ಸಪೋರ್ಟ್ ಮಲ್ಪಲಿಂಗ್ಲ ಲೈವ್ಗ್ ಬತ್ತದ ಏರ್ ಉಳ್ಳಾರ್ 7 ಜನ ಉಳ್ಳಾರ್ ಬಲೆ ಬಲೆ ಕಮೆಂಟ್ ಪಾಡ್ಲೆ ಏರ್ ಉಳ್ಳಾರ್ ತೂಕ. ವನಸ ಆತಿಜಿ ನಿಕ್ಲೆನ ಆಂಡೆ ಏಕೇನಂದುಲ್ಲೆ ಏಕ್ಲ ಆಂಡ ಚಂದ್ರಾವತಿ ಅಕ್ಕ ಎಂಕಲ್ನ ಆಂಡ್ ಚಂದ್ರಾವತಿ ಅಕ್ಕ. ಎಂಕ್ಲ ಎಕ್ಕೆತ್ತಿ ಅತ್ತೆತ್ತಿ ಜೆತ್ತಿ. ಇರೆಗ್ ದಾದ ಚಂದ್ರಾವತಿ ಅಕ್ಕ ಅರೆ ಸ್ಪೆಷಲ್ ಉಂಡೈನಿ ವೆಜ್ ಆತೆ ಇರೆಗ್ ವೆಜ್ ಅರೆ ನನ. ವೆಜ್ಜತೆ
ನಾಗೇಶ್ ಅಣ್ಣ ಅವನಸಾಂಡೆ ದಾದಾ ಸ್ಪೆಷಲ್ ಇನ್ನೆಂದು ಅಲ್ಲ ಪೋಯರ ಅಂದಾಜಿಂದ ನಾಗೇಶ್ ಅಣ್ಣೆ ಪೋಯರ ಅಂದು ಬಿಸಿ ಬಂಡ್ಯಾರತ ಚಂದ್ರತೆ ಕೊಲ್ಲಾರೆ ಆಟದ ನಿದ್ರೆ ಅಂಡಕ್ಕೆ ಏನಂದಿಲ್ಲ ಇರ್ತಲೆ ಸತೀಶ್ ಅನ್ನಿ ದೇವಿ ಮಹಾತ್ಮೆ ಯಕ್ಷಗಾನ ಕೋಡು ಶರಾವು ಮಹಾ ಗಣಪತಿ ಟೆಂಪಲ್ ಪನಂದುಲ್ಲೇರು ಆನಂಜೇರು ತೀರ್ದಿರು ಮಂದಾರ್ತಿ ಮೇಳದಾರ್ ಮಾರ್ರೆ ಅಂದ ಮಂದಾರ್ತಿ ಮೇಳದಾರ್ ಆರ್ನ ಪುದಾರ್ದ ಅದನ ಇತ್ತಂಡು ಅಕ್ಕೆ ಪೂಸ ಯಾರ ತೀರ್ದಂತ ಮೈಸಾಸುರೆ ಪಾರ್ಟಿ ಎತ್ತರಿಗೆ ಲಾಸ್ಟ್ ಎಂಡ ಒಂದು ಬರ್ನಾರ ಹಾರ್ಟ್ ಅಟ್ಯಾಕ್ ಆಯ್ನ ಯಾರನ್ನ ವೇಷಲಪುರದ ಇದ್ದು ಜೇರು ನಮ್ಮ ಉಲ್ಲ ಪನಂದಿಲ್ಲ ಉಲ್ಲಾರೇ ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶಣ್ಣ ಒಂಜಿ 90 ಕೊರ್ಪಿನಡ್ ಯಾರು ಮುರಾಣಿ ದಕ್ಕ ಏನೋ ಒಂದಿಲ್ಲರತ್ತ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣಗ ಒಂಜಿ ರಡ್ಡು 90 ಪಾಡ್ಲೇವೆ ರಪ್ಪ ಆರು ಮುರಾಣಿ ಪಾಡ್ಲೆ ಯಾರು ದಕ್ಕ ಮುರಾಣಿ ನಿಂಜಿ ಕೇನೊಂದುಲೇರು ಸತೀಶ್ ಅಣ್ಣ ಬೋಡತ್ತೆ ರೇಗ್ ಆರು ಮಾಲ್ ಬೇಜಾರು ಬೋಡತ್ತೆ ಅವ್ರು ಬೇಜಾರ್ಡುಲ್ಲೇರು ತುಲೆ ಇರ್ದ ಪಾತೆರಲ್ಲ ಪಾತೆರ ಜರ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣ ತೂಲೆಗೆ 90 ಅರೆ ಬೇಜಾರ್ಡುಲ್ಲೇರು ಆಟದಲ್ತು ಬೇಗ ಬತ್ತದ ಚಳಿ ಇಜ್ಜಾಂಡ್ ಮುಲ್ಪ ಸೆಕೆ ಪನಂದುಲ್ಲೇರು ಆಟ ಬೊಲ್ಪ ಮುಟ್ಟ ಉಂಡೆ ಇತ್ತೆ ಚಂದ್ರಾತಿ ಅಕ್ಕ ಬೊಲ್ಪ ಮುಟ್ಟ ಇತ್ತಂಡ ಆತದಾದನ ನಡುರಾತ್ರಿ ಕೈ ಕೊರಿಯರು ಆಟದಾಗಲು ನಾಗೇಶ್ ಅನ್ನತಿಲೆ ಒಂಜೇ 90 ಕಡೆ ಕೊರಿಯರು ಸತೀಶ್ ಅಣ್ಣಗೆ ರಡ್ಡು ಬನ್ನಿ ಒಂಜಿ ಎಂಕ್ ಒಂಜಿ ಇಪ್ಪಡುಂದ ಆರು ಒಂಜೇ ಕೊರ್ನಿ ಮಾರ್ರೆ ಅವರಂತೆ ಕುರೆ ಆತೇರಂದ ನಾಗೇಶ್ ಅಣ್ಣ ಇತ್ತೆ ದುಮ್ಮು 90 ಗಮ್ಮತ್ತೆ ಕಡೆ ಬಾಡ್ದೇರು 90 ಇತ್ತೆಂತ ಕಮ್ಮಿ ಆಲ್ತೇರ ರಡ್ಡುಗೇನಿ ಒಂಜಿಗೇನಿ ಸತೀಶ್ ಅಣ್ಣ ಉಲ್ಲಾರೇ ಬರ್ಲಿ ಬಾತಿರ್ಲಿ ಒಳ್ಳೆ ಕರ್ದು ಬಾತಿರ್ಲಿ ಒಳ್ಳೆ ಹಾಯ್ ಸತೀಶ್ ಪನಂದುಲ್ಲ ಸತೀಶ್ ಅಣ್ಣ ತುಲೆ ಎಂಕು ಬೊಡ್ಚಿ ದಿನಾಲ ಕೊರ್ಪುನ ಅಂಡ ಬೋರ್ಡ್ ಮಾಲ್ ನಾಗೇಶ್ ಅಣ್ಣ ತುಲೆ ಯಾರೇ ಬೊಡ್ಚಿಗೆ ಇರ್ ದಿನಾಲ ಕೊರ್ಪು ಜರತ್ತೆ ರೇಪ ಗೊರ ಕೊರ್ಪುನತೆ ಅಂಚ ಯಾರು ಇತ್ತೆ ಬೆಚ್ಚಡುಲ್ಲೇರು ಆರ್ಲ ಬೆಚ್ಚಡುಲ್ಲೇರು ತುಲೆ ದಿನಾಲ ಕೊರ್ಪುನ ಅಂಡ ಬೋರ್ಡ್ಗೆ ಜಿನ ಬೊಡ್ಚಿಗೆ ಈರ್ನ ಮಾಲ್ಗೆ ಇತ್ತೆ ಜನ ಕಮ್ಮಿ ಆಂಡ ಅಂದ್ ಮಾರ್ರೆ ಕೋಡೆಯಲ್ಲಿ ಇಜ್ಜಿರದು ಮುರಾಳಿ ಇಜ್ಜಿರದ ದಿನಾಲ ಕೊರ್ಪುನ ಅಂಡ ಬೋರ್ಡ್ಗೆ ಅರೆ ಇಜ್ಜಿ 12 ಗಂಟೆ ಕೈದು ಪನೊಂದುಲ್ಲೇರು ಅಂದೆ ಇತ್ತೆ ಅಂಚನೆತ್ತ ಮಾರ್ರೆ ಏರು ಬೊಲ್ಪುಟ್ಟ ಮುರಾಣಿ ಕಾರ್ಲಾಡಿತ್ತು ಮಾರಿಗುಡಿಟ್ಟು 2 ಗಂಟೆ ಮುಟ್ಟ 2 ಗಂಟೆ ಕೈದಿಗೆ ಹಾಯ್ ನಾಗೇಶ್ ಅಣ್ಣ ಒಡೆಗೆ ಪೋತಾರ ಮಾರ್ರೆ ಪನೊಂದುಲ್ಲೇರು ನಾಗೇಶ್ ಅಣ್ಣ ಒಡೆ ಪೋತಾರ ಮಾರ್ರೆ ಅಂತ ಸತೀಶ್ ಅಣ್ಣಕ್ಕೆ ಏನೊಂದುಲ್ಲೇರು ಬಾರಿ ಪಿರಿಯ ಆತೇರ ತೆಚ್ಚ ಆರು ಬಿಸಿ ಇತ್ತೆ ಆಟ ಪೂರ ಸುರಾಂಡತ್ತೆ ಅಂಚ ಬಾಡಿಗೆ ಡಿಪ್ಪೇರಾರು ಬಂದನು ಲೋಕ ಸಿಗ್ಬೇಕು ಓಪನ್ ಪ್ಲಾಪ್ ಮುತ್ತಲೆಗೆ ಇದಕ್ಕೆ ಸಂಬಂಧ ಮಂಡೆ ಫ್ರೀ ಓಪನ್ ಮಾಡ್ಕೊಂಡು ಬಂದನು ಪೇಜ್ ಡೈರೆಕ್ಟ್ ಕಟ್ಟ ಒಂದು